satisfy IG. Hey guys, welcome back to my YouTube channel Shabi Vlogs. ಇಂಚಲ್ಲರ್ ಮಾತೆಲ್ಲ ರಾಮಂದೆನ್ನುವೆ ಇನಿ ಎಂಕಲ್ನ ಊರುಡು ಬಂಟ್ ಸಂಘದ ಒಂಜಿ ಕಿನ್ಯ ಪ್ರೋಗ್ರಾಮ್ ಆವೊಂದುಂಡು ಅಂಚಾಡೆ ಪೋಂದುಲ್ಲ. ಬಂಟ್ ಮಹಿಳಾ ಸಂಘದ 20ನೇ ವರ್ಷದ ವಾರ್ಷಿಕೋತ್ಸವದ ಲೆಕ್ಕಡು 20 ಪ್ರೋಗ್ರಾಮ್ಸ್ ನಡಪೆರೊಂಡು ಒಂಜೊಂಜಿ ದಿಕ್ಕಡು ಒಂಜೊಂಜಿ ಪ್ರೋಗ್ರಾಮ್ ಬಂದು ಅಂಚ ಅವೆತ್ತ ರಡ್ನೇತ ಪ್ರೋಗ್ರಾಮ್ ಇನಿ ಎಂಕಲ್ನ ಊರುಡು ಆವೊಂದುಂಡು ಅಂಚ ಅಡೆ ಪೋಂದುಲ್ಲ. ಕೆಲವು ಕಾಂಪಿಟೇಷನ್ಸ್ ಪೂರ ಉಂಡು, ಕಿನ್ಯ ಕಾಂಪಿಟೇಷನ್ಸ್ ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಪೂರ ಉಂಡು. ಅಂಚನೆ ಎಂಕೊಂಜಿ ಕಿನ್ಯ MC ಮನ್ಪೆರ್ಲ ಪಂತೆರ್ ಪ್ರಿಪೇರ್ ಆತಜಿರಲ್ಲ ತೂಕ ದಾದಾಪುನೊಂದು ಅಡೆ ಪೋದು ತೂಕ ದಾದಾಪುರ ಆಪುನೊಂದು ನಿಕ್ಲೆಗ್ಲ ತೋಜಾವೆ ಬಲೆ ಪೋಯಿ ಅಂಚ. ಬೆಳ್ಳೂರು ಗ್ರಾಮ ಪಂಚಾಯತ್ ಇವರನ್ನು ಕೂಡ ಆತ್ಮೀಯವಾಗಿ ಬಂಟ ಮಹಿಳಾ ಸಂಘದ ಪರವಾಗಿ ಹಾಗೂ ನಮ್ಮಣ್ಣಿನ ಪರವಾಗಿ ಹಾಗೆ ವೇದಿಕೆಯಲ್ಲಿ ಉಪಸ್ಥಿತರಿರುವ ಇನ್ನೋರ್ವ ಅತಿಥಿ ಜಯಲಕ್ಷ್ಮಿ KL ಶೆಟ್ಟಿ ಇವರನ್ನು ಕೂಡ ಬಂಟ ಮಹಿಳಾ ಸಂಘದ ಪರವಾಗಿ ಹಾಗೂ ನಮ್ಮಣ್ಣಿನ ಪರವಾಗಿ ಈ ಕಾರ್ಯಕ್ರಮದ ಈ ಕಾರ್ಯಕ್ರಮ ಸುಮಾರು ಆಭಾರಿಯಾಗಿಲ್ಲ ಅಂಚನೆ ದುಂಬು ನಮ್ಮ ಒಂಜಿ ಇರುವ ಕಾರ್ಯಕ್ರಮ ಪಂಡ ಐದು ಕಲಿಸಿ ನಮ್ಮ ಒಂಜಿ ಕೃಷಿ ನಮ್ಮ DC ಚೌಕಟ್ನ ಕೃಷಿ ತುಂಬರಿಗಳು ಅಡೆಗೊಂದು ಪಿಕ್ನಿಕ್ ಲೆಕ್ಕ ಮಾಡಿ ಈ ಕಾರ್ಯಕ್ರಮದ ಯಶಸ್ವಿಗಾಗಿ ನಮ್ಮ ಬೆಳ್ಳೂರು ಬಂಟರ ಕೂಟದ ಅಧ್ಯಕ್ಷರು ನಮ್ಮ ಸಂಘದ मेरे ಕಾರ್ಯಕ್ರಮ ಬೆಳ್ಳೂರು ಸಂಘ ಮೇರೆಗಳ ನಮ್ಮ ಸಂಘದ ಸಂತೋಷ್ ಕುಮಾರ್ ಶೆಟ್ಟಿ ಬಜೆಟ್ ಮತ್ತು ಮೇರೆ ನಮ್ಮದ ಕಾರ್ಯಕರ್ತರು ಅಂಚನೆ ನಮ್ಮ ಕುಂಬ್ಳೆ ಬೇಕಾದ ಸದಸ್ಯರಾದರೆ ಅದಕ್ಕೆ ನಮ್ಮ ಬಂಟ ಲಕ್ಷ್ಮೀನಾರಾಯಣ ಬೆಳಗ್ಗೆ ಬೇರೆ ಖಜಾಂಚಿ ಆದಮೇಲೆ ಬೆಳ್ಳೂರು ಸಂಘದ ಕಾರ್ಯಕ್ರಮ ನಮ್ಮ ಕೂಟದ ಪರವಾಗಿ ಸಭಾ ಕಾರ್ಯಕ್ರಮ ಅದು ಕಿನ್ಯ ಜೋಕ್ಲೆಗ್ ಮಲ್ಲಕ್ಲೆಗ್ ಪೂರ ಕೆಲವು ಕಾಂಪಿಟೇಷನ್ಸ್ ಪೂರ ದೀದಿತ್ತೇರು.
ಅಂಚನೆ ಕುಡೊಂಜಿ ಗೇಮ್ ಇತ್ತುಂಡು ಅವು ದಾದ ಪಂಡ ಸಜ್ಜಿಗೆ ಎಂಚ ಮನ್ಪುನು ಪಂದ್ ನಮ್ಮ ಪನೊಡು ಪನ್ನಗ ಅವೇಕ ಕನೆಕ್ಟಿಂಗ್ ವರ್ಡ್ಸ್ ದಾಲ ಯೂಸ್ ಮನ್ಪುರಿಜ್ಜಿ ಪಂಡ ಕುಡ ಬೊಕ್ಕ ಅಂಚಿನ ಪೂರ ವರ್ಡ್ಸ್ ಪೂರ ಯೂಸ್ ಮಲ್ಪರಿಜ್ಜಿ ಅಂಚ ಗ್ಯಾಸ್ ಸ್ಟವ್ ನಮ್ಮ ಫಸ್ಟ್ ಆನ್ ಮಾಡ್ತೇವೆ ತವದಿಗೆ ಎಣ್ಣೆ ಬಾರ್ದು ಅದಕ್ಕೆ ಜೀರಿಗೆ ನೀರುಳ್ಳಿ ಮುಂಚು ಈರುಳ್ಳಿ ಬೇವು ಸೊಪ್ಪು ಕಾಳು ಮೆಣಸಿ ಅದು ಬಾರ್ದು ಎಣ್ಣೆ ಬಾರ್ದು ಜೀರಿಗೆ ಸಾಸಿವೆ ಬೇವು ಸೊಪ್ಪು ಈರುಳ್ಳಿ ಬಾರ್ದು ಅವು ಬೆಚ್ಚಾಯಿನ ಒಟ್ಟಿಗೆ ಸಜ್ಜಿಗೆನ ಬಾರ್ದು ಎಡ್ಡೆ ಬೇಯಿನ ಜಾತಿ ಮುಂಚಿ ದಾಸಿನಿ ಉದ್ದುದ ಬೇಳೆಲ್ಲ ಬೇವು ಸೊಪ್ಪು ಬಾರ್ದು ಅವು ಬೆಚ್ಚಾದ ಕಟ್ಕೊಂಡದ ಈರುಳ್ಳಿ ಮೆಣಸು ಕಾಳು ಮೆಣಸಿ ಏಕ ಪ್ರಮಾಣದ ನೀರು ಬಾರ್ದು ಅವು ಕೊದಿನಾಗ ಉಪ್ಪು ಬಾರ್ದು ಸಜ್ಜಿಗೆ ನಾವು ಬೆಚ್ಚ ಮಾಡಿದ ರೀತಿ ಬಾರ್ದು ಕಾರೆಲ್ಲ ಅದು ಬಾರ್ದು ಉಪ್ಪು ಬಾರ್ದು ಒಣಗ ಸಕ್ಕರೆ ಬಾರ್ದು ಕಾರೆಲ್ಲ ಬಾರ್ದು ಬೆಯ್ಯೆಲ್ಲ ತೆಗೆಯೋದು ಅಂತ ಕೊಡ್ತಾರೆ ಬೇಯಿಕೊಂಡು ಕೈ ಮೇಲೆ ಗೇಮ್ಸ್ದೊಟ್ಟಿಗೆ ಪಾಯಸದ ಕಾಂಪಿಟೇಷನ್ ಇತ್ತಂದು ಪಾಯಸ ನಕಲ್ನ ಇಲ್ಲಡೆ ಮಂತದ್ದು ಬತ್ತದು ಮುಲ್ಪದಿ ಇದು ಅವೇನಿತ್ತೆ ಜಡ್ಜ್ ನಕ್ಕಲು ಟೇಸ್ಟ್ ಮಲ್ತೊಂದುಲ್ಲೇರು ಬೊಕ್ಕ ರಿಸಲ್ಟ್ ಪನ್ಪೇರು.
ಅಂಚನೆ ಪಿಕ್ ಆ್ಯಂಡ್ ಆ್ಯಕ್ಟ್ ಕಾಂಪಿಟೇಷನ್ಲ ಇತ್ತಂಡು ಅವು ಮಾತ್ರ ಮಸ್ತ್ ಮಜಾ ಇತ್ತಂಡು ತೂಲೆ ನಿಕ್ಕೊಲ್ಲ ಹೆಂಡು ಮುಟ್ಟ. ಗೊತ್ತಿತ್ತಿಲ್ಲ
ಲಿಪ್ಸ್ಟಿಕ್ ಕೂಡ बाइक काटा बच्ची काटा कार बड़ी पड़ती इनसे सामान होता है Pilih ya. ಹೇ ಗಾಯ್ಸ್ ಇತ್ತೆ ಬತ್ತ ಪ್ರೋಗ್ರಾಮ್ ಪೂರ ಮುಗೀತು ಪ್ರೋಗ್ರಾಮ್ ಪೂರ ಮಸ್ತ್ ಲಾಯ್ಕಂಡು ಕಾಂಪಿಟಿಷನ್ಸ್ ಪೂರ ಮಸ್ತ್ ಎಡ್ಡೆತ್ತನು ಮಸ್ತ್ ಎಂಜಾಯ್ ಮಲ್ದ ಅಂಡ ಎನ್ನ MC ಪಂಡ ಆತ ಸ್ಯಾಟಿಸ್ಫೈ ಆಯ್ಜಿ ಲೈ ಪಂಡ ಯಾನ್ ಪ್ರಿಪೇರ್ಲ ಆದಿಜ್ಜಂಡು ಬೊಕ್ಕ ಅಂಚೆ ಅರ್ಜೆಂಟ್ ಅಂಡ್ ಬೊಕ್ಕ ಫಸ್ಟ್ ಟೈಮ್ ಆತ ನೆಕ್ಸ್ಟ್ ಟೈಮ್ ಅನ್ಪನಾಗ ಸರಿ ಆಪುಂಡು ಅಲ್ಪದ ಐನಾತ ವೀಡಿಯೋಸ್ ಯಾನು ಮಲ್ಪರ ಟ್ರೈ ಮಲ್ದೆ ಕಾಂಪಿಟಿಷನ್ಸ್ ತವಾಡು ಬೊಕ್ಕ ಎಂಕುಲ ಎಂಜ ಪೂರ ಎಂಜಾಯ್ ಮಲ್ತ ಅವೇನು ಪೂರ ಯಾನು ಈ ವಿಡಿಯೋಡ್ ಅಪ್ಲೋಡ್ ಮನ್ಪೆ ಎಂಡು ಮುಟ್ಟ ತೂಲೆ ಅಂಚನೆ ಇನ್ನಿತ ವೀಡಿಯೋನ ಯಾನಿಡೆಗೆ ಎಂಡ್ ಮಂತೊಂದುಲ್ಲೆ ಬೊಕ್ಕ ನನ್ನೆಲ್ಲ ಏರಿಯನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಿಜಾರ ಪ್ಲೀಸ್ ಪೋದಿತ್ತೇನೆ ಸಬ್ಸ್ಕ್ರೈಬ್ ಮನ್ಪಲೆ ಅಂಚನೆ ಮರಪ್ಪಂದೆ ಲೈಕ್ ಶೇರ್ ಕಮೆಂಟ್ ಮನ್ಪಲೆ.
ಓಕೆ ನೆಕ್ಸ್ಟ್ ಬ್ಲಾಗ್ ಇರ್ತಿಕ್ಕ ಅಡೆ ಮುಟ್ಟ ಬಾಯ್.